ಅಂಚ ಈ ಬೆನ್ನಿ ಬೆನ್ನಿ ಎಂದ ಕಂಡನ ಈಗ ಬೇತೆ ಬೇಲೆ ತೆಗಿ ನಾನು ಸರಿ ಮುಕ್ಕುವೆ ಐನು ಬಿಡ್ದು ಬೆನ್ನಿ ಬೆನ್ನ ತಮಾಷೆ. ನಮಸ್ಕಾರ, ನನ್ನ ಮಾತು ಅನ್ನ ಕಣಕ್ಲಿ ನಿಗಲಿನ ವಿಡಿಯೋ ಸೂರು ತುಪ್ಪನಾಡ ಅತ್ತಂದ ಇತ್ನಾಟ ತೂದು ಸಬ್ಸ್ಕ್ರೈಬ್ ಮನ್ಪಂದೆ ತೂಂದು ಇತ್ತನಾಡ ತಪ್ಪಂದ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಾಡ್ಪ್ಲಿ. ಅಂಚನೆ ವಿಡಿಯೋ ಲೈಕ್ ಮಾಡ್ಪ್ಲಿ. ನಿಗಲ ದೋಸ್ತಿನಕ್ಲಿ ಮಾತಿರಗ್ಲ ಈ ವಿಡಿಯೋನ ಶೇರ್ ಮಾಡ್ಪ್ಲಿ. ಅಕ್ಲೆ ಕಡಪಡ್ಲಿ ಅಕ್ಲೆ ಎತ್ತಾಡು. ಅಂಚನೆ ಈ ವಿಡಿಯೋ ಅಕೇರಿ ಮುಟ್ಟು ತೂದು ಅಕೇರಿ ಮುಟ್ಟು ಎಂಚಾಂಡು ಎಡ್ಡತ್ತನ ಎಡ್ಡತ್ತ ಒಂದು ಕಮೆಂಟ್ ಒಂಜಿ ಬರೆದು ಪಡ್ಲಿ. ಅಂಚನೆ ಬಳಿ ವಿಡಿಯೋ ಸ್ಟಾರ್ಟ್ ಅಪ್ಪ. ಒಂಜಿ ಬೆನ್ನಿ ಬೆನ್ಪುನ ರೈತೆ ಆನೊಂಜಿ ಇಲ್ಲು ಆಮೇಟೆ ಮೇಟೆ ಸುತ್ತಲ ಕಂಪೌಂಡ್ ಉಂಡು. ಆನ ಒಂಜಿ ಒಂಜಿ ಇಲ್ಲು ಜೋರು ಬರ್ಸ ಬತ್ತುಂಡು. ಜೋರು ಬರ್ಸ ಬನ್ನಾಗ ಫುಲ್ಲು ಪಂಡ ಬರ್ಸ ಉಂತುಜಿ ಜಾಸ್ತಿ ಆಂಡ್ ಆನ ಬೆನ್ನಿ ಪೂರ ಕುರಿದು ಪೋಂಡು. ಇಂಚಿತ್ತಿನ ಸಂದರ್ಭಡು ಮಾತ ಆಗದಾಲ ನನ್ನ ದಿಕ್ಕಿಜಿ ಪಣ್ಣಗ ಪರಿಸರ ನಟ್ಟಿ ಪಂಡೆ ಪರಿಸರ ಒಂಜಿ ಪಾತ್ರ ಎಂಚಿನ ಬರ್ಸ ಉಂತುಜಿ ಬರ್ಸ ಉಂತಾಡು ಬರ್ಸ ಉಂತುನಂಚಿನ ಒಂಜಿ ಉಂತುದು ಎನ್ನ ಒಂಜಿ ಬೆನ್ನಿ ಕುರಿನ ಉಂತುದು ಎಂಕೊಂಜಿ ಆಹಾರನ ತಿಕ್ಕುದು ಎನ್ನೊಂಜಿ ಜೀವನ ಕರಿಪೇರೊಂಜಿ ಸಾಧಿ ತಿಕ್ಕುದು ಪಂದು ಪರಿಸರ ಪಂಡೆ. ಐಗೆ ಪರಿಸರ ಪಂಡಡು ತೂಲ ಬೆನ್ನಿ ಬೆನ್ಪುನ ಒಂದು ಸಮಸ್ಯೆ ಅನ್ನತ್ತು ನಿನ್ನ ಸುತ್ತಲ ಉಳ್ಳ ಇರತ್ತ ಅಕಲ್ನ ಸಮಸ್ಯೆ ದಾಪಂಡ ಅಕಲ ಸುತ್ತಲ ಬೇಲಿ ಬಾಡ್ದು ಗಟ್ಟಿ ಕಟ್ಟದು ಸಿಮೆಂಟ್ದ ಗೋಡೆ ಕಟ್ಟದು ಬಿಡ್ತೇವೆ. ಅಂಚೆ ನೀರು ಹಂಚಿ ಪೋಂದಿಜ್ಜಿ ನೀರು ಹಂಚಿ ಪೋತುನ ಆತನ ಅಕಲ ಒಂಜಿ ಎಲ್ಲಿ ಹೊಟ್ಟೆ ಮಂತದನಲ್ಲ ನೀರು ಹಂಚಿ ಪೋತು ನಿನ್ನ ಬೆನ್ನಿಗೆ ಏತು ನೀರು ಬಿಡು ಆತೆ 520 ಪಂದು ಈ ಪರಿಸರ ಪನ್ಪುಂಡು. ತೂಲೆ ಈ ಒಂಜಿ ಸ್ಟೋರಿ ಇನ್ಸ್ಪಿರೇಷನ್ ಪಂಡ ಒಂಜಿ ಮೋಟಿವೇಶನ್ ಸ್ಟೋರಿ ಪಂಡ ನಿಜವಾಯಿನಂಚಿನ ಒಂಜಿ ಘಟನೆ ಲಕ್ಕನ ಉಂಡು ಈ ಕತೆ. ನಮ್ಮ ಈ ರೈತನ ತೂಪುನಾಡ ಬೆನ್ನಿ ಬೆನ್ಪುನ ಏರ್ಲ ರೈತೇನೆ ನಮ್ಮ ಈ ಆಹಾರ ಪನ್ಪ ಅರಿ ಮಾತ್ರ ಪನ್ಪುನ ರೈತೆ ಗೋಧಿ ರಾಗಿ ಅಂಚನೆ ಎಂಚಿನ ತರಕಾರಿ ಹಣ್ಣು ಹಂಪಲು ಪೂರ ನಮ್ಮ ಬಂಜಿಗೆ ಸೇವನೆ ಮಲ್ಪುನಂಚಿನ ಆಹಾರ ಮಲ್ಪುನಂಚಿನ ಪ್ರತಿಯೊರಿ ರೈತೆಂದು ಪನೊಲಿ. ಪಂಡ ಆಹಾರ ಇಜ್ಜಂದ ನಾರ್ಮಲ್ ಬದುಕರಿಜಿ. ನಮ್ಮ ಇಲ್ಲಾಡು ಗೋಡೆ ನಮ್ಮ ಕೋನೆಡು ಗೋಡೆಡು ಪೂರ ಐರನ್ ಮ್ಯಾನ್ ಬ್ಯಾಟ್ ಮ್ಯಾನ್ ಕ್ರಿಶ್ ಅಕ್ಲ ಮಾತ ಒಮ್ಮಲ ಪೋಸ್ಟ್ ಇದು ಅಕ್ಲೆ ಪೂಜೆ ಅಂತಂದು ದಾಯಿ ದಾಲ ಪ್ರಜೆ ಅಕ್ಲೆ ಖಾಲಿ ಎಂಟರ್ಟೈನ್ಮೆಂಟ್ ಕಾಸ್ಗೋಸ್ಕರ ಎಂಟರ್ಟೈನ್ಮೆಂಟ್. ಬಟ್ ರೈತರ್ನ ಕ್ಲಂಚತ್ ನಮ್ಮೊಂಜಿ ಮಾನದಿಗೆ ಮಲ್ತದ ಗೋಡಿಡು ಅಂಟವಡ ಅಂಡ ಒರಿಯನ ಒಂಜಿ ಫೋಟೋ ಅಂಟ ಒಂದು ಉಲ್ಲ ಪಂಡ ರೈತರ್ನ ಫೋಟೋ ಅಂಟವಡು ದಾಯಪಂಡ ಒಂಜಿ ಅಕ್ಲಿಗೆ ಒಂಜಿ ಮಾನದಿ ಕೂರುಡು. ದಾಯಪಂಡ ಅಕ್ಕಲು ನಮ್ಮ ಪನ್ಪೆರ್ತ ಒಂಜಿ ಪಾತೆರ ನಮ್ಮ ಸುರೂಟು ಸುರೂತ ಜನ ಪಂಡ ಅಪ್ಪೆಮ್ಮೆ ನಮ್ಮನ್ನು ಎಲ್ಲೇಟು ಸಾ ಎಲ್ಲೇಡ್ದು ಮಲ್ಲ ನಂಚಿತ್ತನ ಈ ಪ್ರಪಂಚನ ತೋಜಿಪೊಂಡು ಅಕ್ಲೆ ಭ್ರೂಣಡೆ ನಮ್ಮನ್ನು ಕೇಳ್ದು ಬಾರ್ದು ನಮ್ಮ ಇಜ್ಜಾಂಡು. ಬಟ್ ಅಂಚ ಬಂದು ಅಕ್ಲೆ ಅಂಚೆ ಅದು ಅಪ್ಪೆಮ್ಮೆ ನಮಕ್ ಮೊದಲನೇ ವ್ಯಕ್ತಿ. ರಡ್ಡನೇ ವ್ಯಕ್ತಿ ಪಂಡ ಈ ರೈತೆ. ಸೈನಿಕ ಅಕ್ಲೆ ಮುಕ್ಲು ಡಾಕ್ಟರ್ ಮತ್ತು ಬಕ್ಕ ಸೈನಿಕಲವಾಡು ಎಂಜಿನಿಯರ್ ಡಾಕ್ಟರ್ ಲಾವಡು ಉದಾಹರಣೆ ಸೈನಿಕನೇ ಪನ್ಕ ಒಣಸು ಮಲ್ಪಂದೆ ಆಗಿ ದಾಲ ಮಲ್ಪರೆ ಸಾಧ್ಯ ಇಜ್ಜಿ. ಶತ್ರುಪತ ನಾನು ಗಿಡ ಪೇರೆ ಕೆರಿಯರ್ ಸಾಧ್ಯನೇ ಇಜ್ಜಿ. ಆಗ ಉಂತೇರ್ನೆ ಬಳವಪ್ಪಣ ದಪ್ಪಣ ಅನ್ನ ಆಹಾರ ಉಂಡತ ಆಹಾರ ಸೇವನೆ ಮಲ್ಪಂದೆ ಏರ್ಲಿ ಪ್ರಪಂಚ ಬದುಕಾಯರು. ಅಂಚೆ ನಡ್ದ ಅದು ಈ ಅನ್ನ ದಾತೆ ರೈತೆಯರುಲಿರ ಅಕ್ಕಲು ರಡ್ನೇ ಜನ ಈ ಪ್ರಪಂಚಡು. ಅಂಚೆ ನಡ್ದ ಅದು ರಡ್ನೇ ಜನ ನಮ್ಮ ಪ್ರಪಂಚಡ ಏನಂಚಿನ ರೈತರಿಗೆ ನಮ್ಮ ಮಾನದಿ ಗುರುಡು ಅಕ್ಲೆ ಸಪೋರ್ಟ್ ಮಾಡ್ಕೊಂಡು ಕೆಲಸ ಮಾಡ್ಕೊಡು. ಈ ಕಥೆತ ಪ್ರಕಾರ ತೂಪುಂದಂಡ ಆ ಗೋಡೆಗಟ್ಟು ಸುತ್ತಲ ಉಳ್ಳಿರತ್ತ ಜನಕ್ಲು ಅಕ್ಲೆ ಮತ್ತು ನಮ್ಮಂಚಿನ ಸಾಮಾನ್ಯರು ರೈತರಿಗೆ ದಾಲ ರೈತರ ರೈತೆ ಒಂಜಿ ಕೆಲಸನೆಂಚ ಈ ಬೆನ್ನಿ ಬೆನ್ನಿ ಎಂದ ಕಂಡನ ಈಗ ಬೇತೆ ಬೇಲೆ ತೆಗಿ ನಾನು ಸರಿ ಮುಕ್ಕುವೆ ಐನು ಬಿಡ್ದು ಬೆನ್ನಿ ಬೆನ್ನ ತಮಾಷೆ. ನಮ್ಮ ಈ ದೇಶದ ಸರಕಾರ ಅಂಚ ಕೊನೆಂತವರೊಂದುಂಡು ಕನಟ್ ರೈತರನಕ್ಲನ ಅವಳು ಮೊಲ ಮೊಲ ಅದಾನಿ ಅಂಬಾನಿ ನಕ್ಲಿನ ಸಾಲ ಮತ್ತ ಮನ್ನಾ ರೈತರನ ಸಾಲ ಜಾಸ್ತಿ ಅದು ಆತ್ಮಹತ್ಯೆ ಮಾಡ್ಕೊಂಡ ಪರಿಸ್ಥಿತಿ ವೈದ್ಯರು ಅಕ್ಲಂಡ ಐತಿ ಕುಂಡು ಕುಲು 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 ಸಾಲ ಏತು ಬಂಡು ಸಾಲ ಅಕ್ಲಿ ಪಡವಾರೆ ಹೇಳಿ ಎಂಚಿನ ಮಾರೆ ಕಾಸ ಅಕ್ಲೆ ಏತು ಏತು ಕೋಟಿ ಅಣ್ಣ ರೈತರ ಅಂಚತ್ತು 10,000 ಅಂಡ ಅವೇ ಮಲ್ಲ ಅಂಚಿತನ ರೈತಿಗೆ ಮಾನಾದಿ ಕೊಟ್ಟು ಅಂಚಿತನ ಅಂಚಿನ ರೈತಿಗೆ ಸಪೋರ್ಟ್ ಹಂಚಿತನ ಜನಕ್ಕೆ ಬಿಡು. ಆ ಬೇಲಿ ಕಟ್ಟದು ಉಳ್ಳೇ ಇರ್ತಾರೆ ಸುತ್ತಲ ಅವು ನಮ್ಮಂಚಿನ ಜನಕ್ಕೆ ರೈತೆ ಬಂದ ಅಕ್ಲೆ ಮಗ್ರಿತು ಅಂಚಿತ ಒಂದು ಹೋಗು ಅಕ್ಲೆ ಸಪೋರ್ಟ್ ಮಲ್ಪಂದ ಅಕ್ಲೆ ಅಂಚತ್ತು ನಮ್ಮೊಂಜಿ ಪಾತೆರಡು ಅವಡು ನಮ್ಮೊಂಜಿ ಎಂಚಿನ ಒಂಜಿ ಕೆಲಸ ಅಕ್ಲೆ ಸಪೋರ್ಟ್ ಹಂಚಿತನ ಈ ಸರಕಾರ ಬಗ್ಗೆ ಅಕ್ಲೆನ ಬಗ್ಗೆ ಸರಕಾರ ಪಂಡು ಪ್ರಯತ್ನ ನಮ್ಮೊಂಜಿ ನಮ್ಮ ಎಂಜಿನ ನಮ್ಮ ಏರಿಗೆ ಮತ್ತು ಗೊತ್ತುಂಟು ನಮ್ಮ ಪರಿಸರದ ಮುಕ್ಕಳು ಮಾತ ರೈತರನ್ನ ಏರೆ ಗುರುತುಂಡು ಅಕ್ಲೆ ಮಾತ ನಮ್ಮ ಒಂದು ತೂದು ಅಕ್ಲನ ಬಗ್ಗೆ ಒಂಜಿ ಸರಕಾರ ತೆರಿಪದು ಅಕ್ಲನ ಸಮಸ್ಯೆಗಳನ್ನು ತೆರಿಪದು ಅಕ್ಲನ ಸಮಸ್ಯೆ ಒಂಜಿ ನಮಕ್ ಆಪುಂಡು ಎತ್ ಕೈ ಆತ್ ಕೈ ಕೊಟ್ಟು ನಂಚಿತನ ಒಂಜಿ ಪ್ರಯತ್ನ ಮಂತುಂಡ ಅವೇ ಆ ಗೋಡೆ ಕಟ್ಟಿನಡು ಗೋಡೆ ಒಂಜಿ ಇಲ್ಲಿ ಹೊಟ್ಟೆ ಮಂತನಳೆ ಅದು ಪಂದು ಪರಿಸರ ಪಂಡು ಆಡ. ಅಂಚನೆ ಹೊಟ್ಟೆ ಪಂಡ ಎಲ್ಲಿ ಒಂಜಿ ಹೊಟ್ಟೆ ಮಾತ್ರ ನೀರು ಹಂಚಿ ಹೋಗ್ಬೋದು. ನಾನೊಂಜಿ ಸಮಸ್ಯೆ ಎರ್ಕಣಂಚಿನ ಸಮಸ್ಯೆ ದೂರ ಆಪುಂಡು. ಆ ಸಮಸ್ಯೆನ ನಮ್ಮ ಕೈ ಕೊರ್ದು ಪಂಡ ನಮಕ್ ಆಹಾರ ಪಾಡುನಾಯಿ ನಮ್ಮನ್ನು ಸಾಂಕೊಂಡು ಅಂಚಿತ್ತಂಡ ರೈತೆ ಬೆನ್ನಿ ಬೆನ್ಪುನಕ್ಲು ರೈತೆರು ಬೆನ್ನಿ ಬೆನ್ಪುನಕ್ಲು ಇಜ್ಜೆರ್ ಆಹಾರ ಇಜ್ಜಿ ಅರಿ ಇಜ್ಜಂದ ಒಂದು ಪೋತುಂಡು. ಡೈನೋಸರ್ ಆನೆ ಎಂಚಿನ ಕೆಲವು ಥಿಯರಿ ಪ್ರಕಾರ ಡೈನೋಸರ್ ಆಹಾರ ಇಜ್ಜಂದ ಸೈತನ ಪನ್ಪೆರ್. ಅಂಚನೆ ನರಮನಿ ನೆಕ್ಸ್ಟ್ ನರಮನಿ ಆಹಾರ ಇಜ್ಜಂದ ಸೈಪುನಂಚಿನ ಪ್ರಯತ್ನ ಸದ್ಯಡ್ ಉಂಡು. ತಪಣ ಬೆನ್ನಿ ಬೆನ್ಪುನಕ್ಲು ಇಜ್ಜೆರ್ ಬೆನ್ನಿ ಬೆನ್ಪುನಕ್ಲು ಸಪೋರ್ಟ್ ಮನ್ಪುನಕ್ಲು ಇಜ್ಜೆರ್. ಅಕ್ಲ ಅಕ್ಲ ಬೆನ್ನುಡು ಅಕ್ಲ ಕಾಸು ಇತ್ತನ ಬೆನ್ನುಡು ಇಜ್ಜಿಡ್ ಇಜ್ಜಿ ಸಾಲ ಕೊರ್ಪುಜೆರ್. ಸಾಲ ಕೊರ್ಂಡ ಐನ್ ಕೋಟಿ ಕೋಟಿ ಬಡ್ಡಿ. ಅಂಚ ಅಂಚಿನ ಪರಿಸ್ಥಿತಿ ನಮ್ಮುಲ್ಲ. ಅಂಚನೆ ಅದು ನಮ್ಮ ಬೆನ್ನಿ ಬೆನ್ಪುನಕ್ಲೆಗ್ ಸಪೋರ್ಟ್ ಮನ್ಪುನ ಪ್ರಯತ್ನ ಮನ್ಪೊಡು ಮಂತಂದಾಂಡ ಎಡ್ಡೆ. ಎಂಕೇತ್ ಆಪುಂಡು ಯಾನ್ ಮನ್ಪೆ ಎಂಕೊಂಜಿ ರಡ್ಡ್ ಪಾತೆರ ಅಕ್ಲೆನ ವಿಷಯಡ್ ಪನರ ಆಪುಂಡ ಎನ್ನೇನ್ ಪನ್ಪೆ. ಅಂಚನೆ ಮಾತೆರ್ಲ ಪನ್ನಾಂಡ ಸರಕಾರ ಮುಟ್ಟುಂಡು. ಸರಕಾರ ಒಂಜಿ ಸಾಲದ ಬಗ್ಗೆ ಈ ರೈತೆರ್ನ ಬಗ್ಗೆ ಒಂಜಿ ಕರುಣೆ ತೋಜಿಪಾವೊಡು. ಪರಿಸರ ಉಂಡು ಪರಿಸರ ಆತೆ ಪನ್ಪುಂಡು ನಿಕುಲು ಮಾತೆರ್ಲ ಒಗ್ಗಟ್ಟದು ಎಡ್ಡೆಡ್ ಉಪ್ಪುಲೆ ಬೆನ್ನಿ ಬೆನ್ಪುನಕ್ಲೆಗ್ ಸಪೋರ್ಟ್ ಮನ್ಪುಲೆ. ನಾಲ್ ಜನ ಸಪೋರ್ಟ್ ಮಲ್ತ ನಾಲ್ ಜನ ವಣಸ್ ಮನ್ಪುಲೆ. ಇಜ್ಜಿಂಡ ವಣಸ್ ಇಜ್ಜಿಂಡ ಬರಲುಡವು ಆತು ಅವೊಂಜಿ ನೆನಪು ದೀವೊಡು. ಐಕೋಸ್ಕರ ನಮ್ಮ ರೈತೆರ್ ಪನ್ನಗ ತಮಾಷೆ ಮನ್ಪಂದೆ ರೈತರು ಎಂಚಿನ ಎಂಚಿ ಬೆನ್ನಿ ಬೆನ್ಪುನ ಮಾತ್ರ ಎಂಚಿ ಅನ್ನ ನಮಕ್ ಕೊರ್ನೊಂಜಿ ಪ್ರತಿಯೊಂಜಿ ಆಹಾರ ಉಂಡತ ಅವು ಪೂರ ಮನ್ಪುನಕ್ಲು ರೈತೆರ್ನಕ್ಲೆ. ಅಕ್ಲೆದಲ್ಲ ಸಾ ಎಂಕ್ಲೆಗ್ ಈತ್ ಕೋಟಿ ಬರ್ಪುನಂಚಿನ ವಿಷಯ ಮನ್ಪುಜೆರ್ ಅಕ್ಲೆ. ನಾಲ್ ಜನಕ್ ವಣಸ್ ಪಾಡ್ಗ ನಂಚಿತನಂಜಿ ಥಿಂಕಿಂಗ್ ಅಕ್ಲೆ ಈ ಇಂದೆನ್ ಮನ್ಪುವೆರ್. ಮಲ್ಲ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ನಂಚತ್ ಎಂಕ್ ಈತ್ ಕೋಟಿ ಆದಾಯ ಆದಾಯ ಆವೊಡು ಎಂಕ್ ಈತ್ ಕೋಟಿ ಆದಾಯ ಆವೊಡು ಪಂದ್ ಮಂತ್ ಸಾಲ ದೆತ್ತ್ ಮುರ್ಕದ್ ನಮ್ಮ ದೇಶನೇ ಬುಡ್ದು ಪೋಯಿನಕ್ಲು ಎತ್ತ ಜನ ಉಲ್ಲೆರ್ ಅವ್ಲು ಸೋಕುಡೆ ಆರಾಮಡ್ ಇಂಚ ಜೀವನ ಹೊಂದೊಂದುಲ್ಲೆರ್. ಇಂಡಿಯಾನ ಎಬೆ ಇಂಡಿಯಾದ ಒಂಜಿ ನಾಯ ಪೈಸೆ ಇಜ್ಜಿ ಅಕ್ಲ ಒಟ್ಟೆ ಪನೊಂದುಪ್ಪೆರ್. ಮೂಲಿಡ್ ನಾತ ಪೋತೆರ್ ಐನ್ ಕೇನುಳ್ಳ ಇಜ್ಜೆರ್ ನಮ್ಮ ದೇಶದ ಸರ್ಕಾರ. ರೈತೆರ್ ರೈತೆರ್ ದಾಯ ಆತ್ಮಹತ್ಯೆ ಮನ್ಪೆರ್ ಒಕ್ಕಡೆಗ ಕುಸಲ್ಗ ಅತ್ತ ಸೈತಿ ಬೊಕ್ಕ ಎಂಚಿನ ಎಂಚಿನ ಆಪುಂಡು ತೂಕ ಪಂದ್ ಅಂಚನ ಆತ್ಮಹತ್ಯೆ ಮನ್ಪುನು. ಥಿಂಕಿಂಗ್ ಮಲ್ಪೊಡು ನಮ್ಮ ಅಂಚನೆ ದಾದ ಪರೋಕ್ಷ ಸರ್ಕಾರಗ್ಲ ಪನ್ಪುನು ನಮ್ಮ ದೇಶದ ಆಳು ಆಳುನಂಚಿನ ಜನಕ್ಲೆಗ್ಲ ಪನ್ಪುನು. ದಾಯೆ ನಮ್ಮ ದೇಶಡ್ ರೈತೆರ್ನ ಸಂಖ್ಯೆ ಕಮ್ಮಿ ಉಂಡು. ಅಂಚನೆ ರೈತೆರ್ ಅಕ್ಲೆನ್ ತಮಾಷೆ ಮನ್ಪಂದೆ ಅಕ್ಲೆಗ್ ಏತ್ ಸಪೋರ್ಟ್ ಆಪುಂಡು ಆತ್ ಸಪೋರ್ಟ್ ನಮಲ ಮಲ್ಪು ನಮ್ಮ ಸರ್ಕಾರಲ ಮಲ್ಪಡ್. ರೈತೆರ್ನ ಎಂಚಿನ ಅಕ್ಲೆಗ್ ಬೋಡು ಐನ್ ಮಾತ ಅಕ್ಲೆನ ಒಂಜಿ ಕಾನೂನು ಬತ್ತುಂಡ ಸರಿ ಆಪುಂಡು. ಅಕ್ಲೆ ಇತ್ತೆ ಕಾನೂನು ಇಜ್ಜಂದ್ಲ ಕಾದ್ ಪೋತುಂಡು. ಸಾಲ ಕೊರ್ಂಡ ಅವು ಸಾಲ ಕುಡ ನಾಲ್ ಪಟ್ಟ ಕೇಂಡಲ ಐನ್ ಕೊರೊಡು ಆಪುಂಡು. ಅಂಚಿನದು ಒಂಜಿ ದಾದನ ಒಂಜಿ ಅಕ್ಲೆಗ್ ಆಪುನಂಚಿನ ಒಂಜಿ ಕೆಲಸ ಈ ಸರ್ಕಾರ ಮಲ್ಪೊಡು ಪನ್ಪೆರ್. ನ್ಯೂಸ್ ಪೂರ ಪನ್ಪೆರ್ ಆತ್ ಸಾಲ ಈತ್ ಸಾಲ ಮನ್ನಾ ಆತ್ ಸಾಲ ಮುನ್ನಾ ಮುನ್ನಾ ಮನ್ನಾ ಆದ್ ದಾಲಾಜಿ ಮನ್ನಂಗಟ್ಟೆಲ ಆತ್ಜಿ ಮನ್ನಂಡ ಅಕ್ಲ್ ತೀರ್ ಸೈಪೆರ್ ಆತ್ಮಹತ್ಯೆ ಮಲ್ಪೆರ್. ಸಾಲದ ದಿಸೆಟ್ ಏತ್ ಏತ್ ರೈತೆರ್ ಆತ್ಮಹತ್ಯೆ ಮಲ್ತೆರ್. ರೈತೆರೆಗ್ ಏತ್ ಉಂದುಂಡು ಹಿಂಸೆ ಕೊರೊಂದುಲ್ಲೆರ್ ಪೊಲೀಸ್ನಕ್ಲು ಅಕ್ಲು ಮೊಕುಲು ನಮ ಡೈಲಿ ತೂವೊಂದುಪ್ಪ. ರೈತೆರ್ನ ಪ್ರತಿಭಟನೆ ಒಂಜಿ ದಾದನ ಒಂಜಿ ಅಕ್ಲು ಮಲ್ತನಂಚಿನ ಬೆನ್ನಿಗ್ ಒಂಜಿ ದಾದನ ಒಂಜಿ ಕ್ರಾಯ ಆತಿಜಿ ಕ್ರಾಯ ಕಮ್ಮಿ ಆಂಡ್ ಪಂಡ ಐಕೋಸ್ಕರ ಏತ್ ಜನ ಬರ್ಪೆರ್ ಪಂಡ ಒಂಜಿ ಪನ್ಪೆರ್ ಅತ್ತ ಒಂಜಿ ಇಂಚಿನ ಪೆಟ್ರೋಲ್ಗ್ ನೂದು ಇರ್ನೂದು ದಾಲ ದಾಲ ಮನ್ಪುಜೆರ್. ನೀರುಳ್ಳಿಗ್ ಒಂಜಿ ರೂಪಾಯಿ ಹೆಚ್ಚಿನ ನೀರುಳ್ಳಿಗ್ ಆತ್ ಹೆಚ್ಚ ಉಂಡ ಯಬ್ಬಾ ಇಂಚಿನ ಒಂಜಿ ರೂಪಾಯಿ ಹೆಚ್ಚ ಆತುಂಡ ನೀರುಳ್ಳಿಗ್ ಅಂಚ ಪನ್ನಂಚಿನ ಜನಕ್ಲೆ ನಮ್ಮ ದೇಶಡ್ ಬೊಕ ನಮ್ಮ ನಮನೆ ಜನಕ್ಲೆ ಇಂಚಾಂಡ ಸರ್ಕಾರ ಎಂಚ ಉಪ್ಪಂದ್.